ಮಾತೆರೆಗ್ಲಾ ಯಾನಿಕ್ಲೆನ ದೀಪು ಏನ ವೀಡಿಯೋಸ್ ತಪ್ಪುನ ಮಾತೆರೆಗ್ಲಾ ಸೊಲ್ಮೆಲು ಇನಿ ಚೌತಿ ಅತ ಅಂಚ ಪಿದಾರ್ದು ಎಂಕ್ಲ ಪೂರ ಎಂಕ್ಲೆನ ಊರ್ದ ಚೌತಿಗ್ ಪೋಡುಂದುಲ್ಲ ಐಡ್ದುಂಬು ಎಂಕ್ಲೆನ ಗ್ರಾಮದ ಒಂಜಿ ದೇವಸ್ಥಾನಗ್ ಪೋದು ಬುಕ್ಕ ಅಡ್ಡೆ ನಡಕ ಪೋಪುನೆ ಯಾನು ಅಮ್ಮ ಆ ಶಕ್ಕ ಕಾರ್ನ ಜೋಕ್ಲು ಪೂರ ಹಾಯ್ ಪನ್ಲೆ ಇರ್ಲ ಪನ್ಲೆ. ಹಾಯ್. ಇತ್ತೆ ಪೋಯ್ ರಿಕ್ಷೆ ಬರಪ್ಪ ಅಂತ ಇತ್ತೆ ಇತ್ತೆ ರಿಕ್ಷೆ ಬರು ಬತ್ತಿ ಬಿಕ್ಕ ಪೋಪುನೆ ಓಡೆಗಮ್ಮ ಪೋಪುನೆ ಬಜೆ ಕೂಡಲೆಗ್ ಬಜೆ ಕೂಡಲೆಗ್ ಪೋಪುನೆ ಐದು ಬುಕ್ಕ ಅಡ್ಡೆ ನಡ್ಕಡು ಚೌತಿ ಇಸ್ತಾವ ಅಂದುಂಡು ಅಡೆ ಪೋಪುನೆ. ಹಾಯ್ ಹಾಯ್. ಲೇಕ್ ಒಳ್ಳಲ್. ಹಾಯ್. ನಮ್ಮ ಲೇಕು ಪಿರಾವ್ ಸಾಂತಕ್ಕ ಬರೋಂದಿಲ್ಲ. ಹಾಯ್. ಎಂಕ್ಲ ದೇವಸ್ಥಾನಕ್ಕೆ ರೀಚ್ ಆಯ. ನನ್ನ ದೇವಸ್ಥಾನದ ಲೈಫ್ ಪೋದು ಬುಕ್ಕ ವ್ಲಾಗ್ ಮಂತೆ. ಪೊರ್ಲತ್ತೆ ನರ್ತನ್ ಪೋಯ ಇಲ್ಲ ದೇವಸ್ಥಾನ ಪೋದಾಂಡೆ ನನ್ನ ನರ್ತಂದು ಒಪ್ಪುನೇನ ರಿಕ್ಷಾಡ್ ಒಪ್ಪುನೇನ ಅಂತ ಒಪ್ಪುನೆ. ಇಂಕ್ಲೇ ಪೂರ ನಡ್ಪೆರ ಅಪ್ಪ ನಮ್ಮಗ ನಡ್ಪೆರ ಬಚ್ಚುನಿಗೆ ಅಮ್ಮ ನಡ್ಪಗನು. ಅವ ಎಲ್ಲ ಬಾಳ. ಈರ್ನ ಬಾಲೆ ಇವ್ಲೆ. ಏರ್ನ ಜೋಡೋಣ. ಮುಚ್ಚಬೇಕು. ದಾದಾ ಬಸ್ಸಾರ ಪುನಃ ಅಂದದ. ನಾನು ಅಡ್ಡ ನಡ್ಕಾಗ ಪೋದು ಸ್ವಲ್ಪ ಚೌತಿ ಎಂಕ್ಲ ಬನಾಗ ಡ್ಯಾನ್ಸ್ ಅವನುಂಡು. ನಾನು ಅಲ್ಪ ಅರ್ದು ಸೀದಾ ಪೋಪುನೆ ಚೌತಿ ಸ್ವಲ್ಪ ಮನಸಾದ್ ಅಂಗಡಿ ಹಿಡಿಕೆ ನೋಡಿಗೆ ಅಂಗಡಿ ರಿಕ್ಷಾಕ್ಕೆ ನೋಡಿ ಆ ಸಕ್ಕ ಬರ್ಸ ಬರೋನು ನಮ್ಮ ಮತ್ತೆ ಜೋರು ಬರ್ಸ ಬರ್ಪುನ ಎಡ್ಡೆ ಮುಗಲ್ ಬಾರ್ದ ಯಾನ್ ಅರ್ಥ ಉಪ್ಪುಜಿ ರಿಕ್ಷೆ ಎತ್ತನೆ ಆಯ್ತಾ ಅವು ಪನ್ನೆ ನಿಕ್ಲಿ ಪೂರ ನಡ್ಪರ್ನೆ ಅಲ್ಲ ನಡ್ಪೇನೆ ದಡ್ಡೆ ತೋರಣ ಪತ್ತ. ಇಂಚೊಂಜಿ ಅಂಗಡಿ ಪಾರ್ದಕ್ಕುಂಡೆ ಅನ್ಬುಕ ದಿನವಲ್ಲ ಬರ್ಪೆ ಮೋಚು ಬುಕ ದಿನವಲ್ಲ ತಿನ್ನೋ. ಮೋಚು ಅಂಗಡಿ ಕಟ್ಟಿದ್ದಲ್ಲಿ. ಎಂಗ್ಲೇ ನಿಜ ಅದ. ದೇವಸ್ಥಾನ ಅರ್ಧ ಬರ್ತದೆ ಬಸ್ ಉಂಡ ಬಸ್ ಏರ್ಲಿಜ್ಜಿರಿ ಎಂಕ್ಲ ಮಾತ್ರ. ಏತಂಟೆ ಪಿದಾಡು ಉಂಡು ಗೊತ್ತುಜ್ಜಿ. ಒಂಜಿ ಸ್ಟೇಟ್ ಇತ್ತುಂಡೆ ಸ್ಟೇಟ್ ಫುಲ್ ಜನ ಅಂಚ ಈ ಬಸ್ ಖಾಲಿ ಇತ್ತುಂಡೆ ತಿಂದೆಟ್ ಕುಲ್ಲೊಂಡ ಒಂದೆರಡು ದುಂಬು ಪೋಪುನ ಬಸ್ ಇತ್ತುಂಡಲ್ಲ ಲೇಟ್ ಪೋಪುನ ಬಸ್ ಕುಲೋ. ಮೊದಲಂಟಿ ಓಪನಿಂಗ್. ಅಂದ ಇದು ಗಂಟೆ ಆಯ್ತಾಯಿನೆ. ಬುಕ್ಕ ಇಂಟ್ಲೈತೆ ಅಡ್ಡೆ ನಡ್ಕ ಪೋನಾಗ ಡ್ಯಾನ್ಸ್ ಪೂರ ಮುಗಿದು ಮನಸ್ಸು ಅದಿಪ್ಪುಂಡು ಅಂತಮ್ಮ ಎಂಕ್ಲ ಬನ್ನಾಗನೆ ಡ್ಯಾನ್ಸ್ ಆವಂದಿತ್ತಿದ್ದೆ. ಎಂಕ್ಲ ಬಸ್ಟ್ ಬನ್ನಾಗ ತೋಜಿಂಡು ಡ್ಯಾನ್ಸ್ ಆವಂದಿತ್ತಿಲ್ಲ ಜೋಕ್ಲೆನ ಜೋಕ್ಲೆನ ನನ್ನ ಇತ್ತೆ ಪೋನಾಗ ಮುಗಿದಿಪ್ಪು ಮುಗಿದು ವನಸು ಕೊರೊಂದಿಪ್ಪೇರಿಂದ ಅಪ್ಪುನೆ ಎಂಕ್ಲ ನನ್ನ ವನಸ್ ಮಂತ ಸೀದಾ ಇಲ್ಲ ಪೋಪುನೆ ವನಸು ಕೊರೊಂದಿತ್ತಿಂದ ಡ್ಯಾನ್ಸ್ ಅಲ್ಲಂಡ ಪ್ರೋಗ್ರಾಮ್ ಇನ್ ಯಾವಂದಿತ್ತಿಂದ ಪ್ರೋಗ್ರಾಮ್ ತೂದು ಬುಕ್ಕ ಪೋಪುನೆ. ಇಂಕ್ ಜೋರು ಬಡ ಒಂದುಂಡು ಇಲ್ಲಲು ಚಾಕ್ ಅಪ್ಪ ಮಲ್ತಿತ್ತೇರು ಚೌತಿ ಅದ ಅಂಚ ಅಂಡ ಯಾನ್ ತಿನ್ನಂದೆ ಬರ್ತದೆ. ಇಂಕಂಚ ಜೋರು ಬಡ ಒಂದುಂಡು ಅಮ್ಮ ಪೊರ್ಲು ತಿಂದಾಕಿ ನನ್ನ ಪೋದು ವನಸೆ ಮಲ್ಪೊಂಡಾತಿ. ಎಂಕ್ಲ ಬನ್ನಾಗ ಮುಲ್ಪ ಡ್ಯಾನ್ಸ್ ಪೂರ ಮುಗಿದು ವನಸುಗಾದಿತ್ತು ನಂಚ ಎಂಕ್ಲ ವನಸುಗು ಪೋಯ ಸೀದಾ ಪಿದಾಡಿಯ ಇಲ್ಲಾಗ ನನ್ನ ಒಂತೆ ಅಂಗಡಿ ತಿರ್ಗದು ಪೋಪುನೆ ಇಲ್ಲಾಗ. ಗಮ್ಮತ್ ವನಸು ಮಂತ. ಹ? ಇಲ್ಲಗ್ ರೀಚ್ ಆಯ ಜೋರು ತರೆ ಬೇನೆ ಆಪುಂಡು ಎಂಕ್ ನನ ಜೆಪ್ಪೊಡು ಬೊಲ್ಪುಗು ದಾಲ ತಿನಂದೆ ಪೋತುನೆ ಅಂಚಾದ್ ಜೋರು ತರೆ ಬೇನೆ ಆಪುಂಡು ನನ ಜೆತ್ತುದು ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮನ್ಪುನೆ ಅಂಗಡಿಗ್ ಪೋದು ಒಂತೆ ಐಟಮ್ಸ್ ಪೂರ ಕೊಂತ ಶಾಂಪೂ ಆ ಜ್ಯೂಸ್ ಕೊರಿಯರ ಮರತ್ತುಂಡು ಮೊಚ್ಚುಡು ಶಾಂಪೂ ಕಂಫರ್ಟ್ ಬೊಕ್ಕ ಎಂಚಿನ ಹ್ಯಾಂಡ್ ವಾಶ್ ಅವು ಪೂರ ಮುಗಿದಿತ್ತು ಅಂಚ ಐನ್ ಪೂರ ದೆತ್ತ ಬತ್ತ ಆತೆ ಬೊಕ್ಕ ದಾಲ ಇಜ್ಜಿ ನನ ಜೆಪ್ಪುನೆ ಜೆತ್ತುದು ಬಯ್ಯಗ್ ಎಂಕ್ಲೆನ ಇಲ್ಲಲ್ ಚೌತಿಗ್ ನೀರ್ ದೋಸೆ ಬೊಕ್ಕ ಎಂಚಿನ ಬಜ್ಜಿಲ್ ಪೂರ ಮನ್ಪೆರುಂಡತ ಬಜ್ಜಿ ದಾದ ನೀರ್ ದೋಸೆ ಬಜ್ಜಿಲು ಬೊಕ್ಕ ಪಂಚಕಜ್ಜಾಯ ಅವು ಪೂರ ಕತ್ತಲೆಗ್ ಮನ್ಪೆರುಂಡು ಅಪಗ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ಯಾನ್ ಯಕರ್ದ ಲಾಗುನು ಇತ್ತೆ ಕಂಟಿನ್ಯೂ ಮಂತೊಂದುಲ್ಲೆ ಅಕಡ್ ಗಣಪತಿನ್ಲ ತೊಯ್ಪಾಯೆರೆ ಆತಿಜಿ ವ್ಲಾಗುಡು ಇನಿ ಚೌತಿ ಆತ್ ಗಣಪತಿನ ತೊಯ್ಪಾಯಿ ಜನ ಪೂಜತ ವ್ಲಾಗುಡು ಸೊ ಅಂಚಿನ ಚೌತಿದ ವ್ಲಾಗ್ ಆತ್ ಗಣಪತಿನ ತೊಯ್ಪಾಯಿ ಜನ ಆಪುಜತ ಅಂಚಾದ್ ಯಾನ್ ಅನ್ನಡ ಪಂದಿತ್ತೆ ಕತ್ತಲೆಗ್ ಆಯೆಲ ಅಪ್ಪಲ ಪೋದಿತ್ತೆರ್ ಇತ್ತೆ ಕತ್ತಲೆಗ್ ಅಪಗ ಪಂದಿತ್ತೆ ಒಂತೆ ಆಂಡಲ ವೀಡಿಯೋ ಮಲ್ಪುಂದು ಮಲ್ತುದೆ ಐನ್ ಯಾನ್ ಇಂದೆಕ್ ಆ್ಯಡ್ ಮಲ್ಪೆ ತೂಕ. ಇತ್ತೆ ಅಪ್ಪ ಬೊಕ್ಕ ಅಣ್ಣೆ ಎಂಚಿನ ಪಂಚಕಜ್ಜಾಯ ಮಂತೊಂದುಲ್ಲೆರ್ ಅಕ್ಲು ಪೋದು ಅಕಡೆ ಬತ್ತೆರ್ ಇತ್ತೆ ಗಣಪತಿಗ್ ಎಂಚಿನ ಪಂಚಕಜ್ಜಾಯ ಪೂರ ಆವೊಡತ ಅಂಚ ಎಂಕ್ಲೆನ ಅಲ್ಪ ಎಂಚ ಮಲ್ಪೆರ್ ನಿಕ್ಲೆ ತೋಜಾವೆ ಬೊಕ್ಕ ಎಕಡೆ ಪಂದಿತ್ತೆ ದೋಸೆ ಪೂರ ಮಲ್ಪೆರೆ ಉಂಡು ಅವು ದೋಸೆ ಚೌತಿಗ್ ಅತ್ತ್ ದೀಪಾವಳಿಗ್ ಮನ್ಪೆರೆ ಇಪ್ಪುನಿ ಅವು ಎಂಕ್ ಮರತ್ ಪೋತಿತ್ತುಂಡು ಅಂಚ ದೋಸೆ ಉಂಡೆ ಪಂಚಕಜ್ಜಾಯ ಮನ್ಪುನೆ ಇತ್ತೆ ಅಪ್ಪ ಮಲ್ತೊಂದುಲ್ಲೆರ್ ಪೋಯಿ ನಮ ನಿಕ್ಲೆಗ್ಲ ತೋಜಿಪಾವೆ ಎಂಕ್ಲೆನ ಇಲ್ಲಲ್ ಎಂಚ ಮನ್ಪೆರ್. ಬೀಜ ಪೂರಲನ ಪೂರ ಪೋತುನೆ ದಾಯಮ್ಮ. ಅವು ರವೆ ಅಡಿಗೆ. ಏಲಕ್ಕಿ ಉಂಡು ಗುದ್ದನ. ಏಲಕ್ಕಿ ಉಂಡಾ? ಹಾಂ, ಪಂಚಾಯತ್ ಕಡಿತು. ಇಂದು ಪೂರ ಪಾಡ್ನೆ ನಮ್ಮ ಬೆಲ್ಲದ ಬೆಲ್ಲದ ಪೂರ. ಅವು ಬಜ್ಜಿಗೆ ಕೊಡೋಣ ಪಾಡು. ನೆಟ್ ಪಾಡ್ಬೋದು. ಐಕೊಂಡಿದ್ಯಾ? ಇಂದೆ. ಬಜ್ಜಿಗೆ ದುಂಬು ಬಾಳ್ದು ಮರಿಸ್ತದೆ. ಪೂರ ಚೀಪೆ ಆಪುಜ. ಅಣ್ಣೆ ಕರಂಬು ತೊಲ್ಲೊಂದುಲ್ಲೆ ತೊಳ್ಳುನೆನ ಮೂರನೇನೆಯಾ? ಕೆಟ್ಟದು ಮೂರು ನೆಟ್ಟೆ ದಪ್ಪತವು. ಯಾವ ಯಾವ? ಆತೆ ಚಿಕ್ಕನೆ ಆತೆ. ಹಾಲಾ? ಹಾಲು. ಈ ತಿಂದಿದ್ಯಾತ ನಂಬರ್ ಆಪುಜಿ ಉಂದೆಪ್ಪ. ಪಾಡ್ಬೇಕು. ಪೂರ. ಹ್ಞೂ, ಉಪ್ಪು. ಪಹಡಿಯರಿಗೆ ಉಪ್ಪು. ಉಪ್ಪು ಒಂಜಿ. ಗಣಪತಿಗೆ ರುಚಿ ಬರ್ಪುಜಿ ಉಪ್ಪು ಅರ್ಜಂಡ. ಪಾಟ್ನೆ. ಪಾಡಿಯರಿಗೆ ದೇವರಿಗೆ ದೀತಾಂಡು ಇತ್ತೆ ನಮ್ಮ ತಿಂಕ ಪ್ರಸಾದ. ಅದೇ. ಟಿವಿಡ್ ರಾಜಕುಮಾರ್ನ ಪಿಕ್ಚರ್ ಆವೊಂದು ಪಿಕ್ಚರ್ ತೂವೊಂದಿತ್ತ. ರಿಮೋಟ್ ಇದೆಯಾ? ದೈ. ಕೊಡಿ ನಮ್ಮ ರಿಮೋಟ್ ಅನ್ನ. ಎಡ್ಡುಂಡು ಪಿಕ್ಚರ್. ಪಿಂಕ್ ಒಂಜಿ ಚಕ್ಕುಲಿ. ಇಂಕು ಚಕ್ಕುಲಿ. ಇನಿತಂಜಿ ಸಿಂಪಲ್ ಆಗಿ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್, ಶೇರ್, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನಲ್ನ ಪೊಸತಾದ್ ಒಂದಿತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನನೊಂಜಿ ವ್ಲಾಗ್ ತಿಕ್ಕುವೆರ್ ಮುಟ್ಟ ಟಾಟಾ, ಬೈ ಬೈ.